Hello guys, welcome back to another YouTube video. ಈ ನಮ್ಮ ಎರುಮೈ ಫಾಲ್ಸ್ಗೆ ಪೋಂದುಲ್ಲ. ಮಸ್ತ್ ಟೈಮ್ ಆಂಡ್ ಯಾನ್ ಯೂಟ್ಯೂಬ್ ವೀಡಿಯೋ ಮನ್ಪಂದೆ ಪಂಡ ಕೆಲವು ಒಂಚೂರು ವಿಷಯ ಇತ್ತನು. ಯಾನ್ ಪನ್ಪೆ ನನ್ನ ನೆಕ್ಸ್ಟ್ ವೀಡಿಯೋ ದಾದ ಆದಿತ್ತನು, ದಾಯಗ್ ಯಾನ್ ಸಡನ್ಲಿ ಸ್ಟಾಪ್ ಮಂತೀನಿ ವೀಡಿಯೋಸ್ ಪೂರ ಪಂದ್. ಅಂಚ ಇನಿರ್ದು ಬೊಕ್ಕ ಯಾನ್ ವೀಡಿಯೋಸ್ ಮನ್ಪೊಡು ಪಂದ್ ಎನ್ನದೆ ಅಂಚೆ ಅವೇ ರಜೆಲ್ ಇತ್ತನು. ಅಂಚ ಒಂಜಿ ಎರುಮೈ ಫಾಲ್ಸ್ಗೆ ಪೋಯಿ ಅಲ್ಪ ಎಂಚೊಂಡು ಪಂದ್ ತೂದು ಬರ್ಕ ಪಂದ್ ಪಂಡೇರು. ನಮ್ಮ ಒಂಜಿ ರಡ್ಡ್ ಜನ ಜವಣಿ ಉಲ್ಲೇರು ನಮ್ಮೊಟ್ಟಿಗೆ, ಜಗ್ಗು ಬೊಕ್ಕ ಧನುಷ್ ಬಂದು. ದುಬೈ ಬಾಬು ಉಲ್ಲೇರು, ದುಬೈ ಬಾಬು, ದುಬೈ ರಿಟರ್ನ್. ಜಗ್ಗು ಯಾನೆ ಜಗದೀಶ್ ಪೂಜಾರಿ. ನಾನೇ. ಎಂಚಾಂಡ್ ಊರುಗ್ ಬತ್ತದ, ಎಂಚ ಒಂದುಂಡಿರೆ? ಬರ್ತದೆ, ಅಲ್ಪರ್ದಲ ಬೆಚ್ಚ ಮುಲ್ಪ ಒಂದುಂಟು. ಅಂಚ ಜಗ್ಗು ಪೂಜಾರಿ ಒಂಚೂರು ಬೆಚ್ಚಡುಲ್ಲೇರು ಪಂಡ ಬೆಚ್ಚ ಪಂಡಾರಿಗೆ ಹೀಟ್ ಆತನ್. ಅಂಜಾರೇನು ಎರುಮೈ ಫಾಲ್ಸ್ ಕೊನದು ಅರ್ನ ಹೀಟನ್ ದೆಪ್ಪುಗ ಬಂದು ಜನಿ ಸತ್ತು. ನನ್ನೊಂದಿಗೆ ಎಷ್ಟು ಉಲ್ಲೇರು ನಮ್ಮೊಟ್ಟಿಗೆ. ಇಂಚಿ ತಿರ್ಗೊಚ್ಚಿ ಮೇ ಈ ಡ್ರೈವಿಂಗ್ ಮನ್ಪು. ಧನುಷ್ ಉಲ್ಲೆ ಪೋಯಿ ನಮ್ಮ. ನಮ್ಮ ಎಲ್ಬೋ ಡ್ರೈವರ್. ಡ್ರೈವರ್. Elbow driver. ಇಜ್ಜಿಯ ಡ್ರೈವರ್ ಹೆಡ್ಡಲ್ಲಿ. ಡ್ರೈವರ್ ಹೆಡ್ಡಲ್ಲಿ ಒಂಚೂರು ಮರ್ಲಿ. ಓಕೆ ಗಾಯ್ಸ್, ನಮ್ಮ ಇನಿ ಎರ್ಮೈ ಫಾಲ್ಸ್ ಬಂದಿಲ್ಲ. ಎರುಮೈ ಫಾಲ್ಸ್ ಬೈದ ನಮ್ಮ ಜಗದೀಶರೇ ಜಗ್ಗು. ವಿಷಯ ಬಂದ ಈಗ ಯಾವ ಬತ್ತ ಸೀದಾ ಗಾರ್ಡ್ ಬೋರ್ಡ್. ಪೋಯ್ ಪೋಯ್ ಪೋಯ್, ಎರುಮೈ ಫಾಲ್ಸ್ ಪೋಯ್. ಇತ್ತ ನಮ್ಮ ದುಬೈದ ಬಾರಿ ಮಲ್ಲ ಗೆಸ್ಟ್ ನಮ್ಮ ಎರ್ಮೈ ಫಾಲ್ಸ್ ಬೈದರು. ಜಗದೀಶರ್ ಇರೆಗ್ ಎಂಚ ಒಂದೊಂದು ಇತ್ತ ಈ ಎರ್ಮೈ ಫಾಲ್ಸ್ ಒಂದು ಎಕ್ಸ್ಪೀರಿಯನ್ಸ್ ಮಾಡ್ತಾರೆ ಜೀಪಡ್ ಬರ್ತದ್ದು, ಇರೆಗ್ ಎಂಚ ಒಂದೊಂದು? ಎಕ್ಸ್ಪೀರಿಯನ್ಸ್ ಆಯ್ನ ತಿಗಲೆ ನಾವು ದೊಂಕು ಒಂದು ಸತ್ಯ. ಎಂತ ಸೀಟ್ ಬೆಲ್ಟ್ ಬಾರ್ದಂತೆ? ಪೋಯ್ ಪೋಯ್ ಪೋಯ್. ಸೀಟ್ ಬೆಲ್ಟ್ ಬಾರ್ದು, ಆ ಗಾಡಿನ ಬತ್ತೊಂದು ಇಡೇ ತುಂಬ ಒಂದು ವರ್ಕ. ಐಟ್ ಕರೆಂಟ್ ಉಂಡು ಮೇ. ಗೊರ್ಚಿತ್ತನ್ ಮೇ. ಎರುಮೈ ಫಾಲ್ಸ್ಗೋಸ್ಕರ ದುಬೈರ್ದು ಈತ ದೂರ ಒಂಜಿ ಪ್ರಯಾಣ ಮಂತದ್ದು ನಮ್ಮ ಜಗದೀಶರ್ ಬೈದೆ. ಜಗದೀಶರೇ, ಇರಿತ್ತ ದುಬೈರ್ದು ಇಡೆ ಮುಟ್ಟ ಬೈದಾರೆ, ಮೂಲಿತ ನೀರಿಜ್ಜಿರ ಏರೇನು ಫಸ್ಟ್ ಹಾಕದ್ ಕೇರ್ಪಾರ್? ಫಸ್ಟ್ ಗಾಯಕನ ಕಲ್ಲು ಹಾಕದ ಆನೆ ಕೇಳ್ತಾನೆ ಇರೋದ ನಾಯಿ ಪತ್ತನ ಎಲ್ಲ ಎತ್ತಂಬ ಇದ್ದೆ. 20 ರೂಪಾಯಿ ಟಿಕೆಟ್, 30 ರೂಪಾಯಿ ಗಾಡಿ ಒಪ್ಕೊಂಡು ఆయన అమ్మాడు. ఆయన అమ్మే దుంబే పోయిన అడ్డాను. ಉದರಂಜಾನಲ್ಲ ಅಮ್ಮೆ ಎಂಜತ್ತ ತಮಾರ. ಎರ್ಮೆ ಫಾಲ್ಸ್ಗೆ ಬೈದ ತೂವಲಿ ಎನ್ನ ಪಿರಾಡು ಮುಲ್ಪಂತ ನೀರುಂಡು. ಅವು ತಿರ್ತದ ಫಾಲ್ಸ್ ನೀರು ಅಂತ ಕಮ್ಮಿ ಉಂಡು, ಮೂಲೊಂಚೂರು ನೀರು ಉಂಡು. ಪೊಯ್ ಜಾಲಿ ಮನ್ಪುಗ ನಮಲ ನೀರು ಗೊಬ್ಬುಗ. ಯಾನಿ ಫಾಲ್ಸ್ಗೆ ಫಸ್ಟ್ ಟೈಮ್ ಬರ್ಪಿನಿ. ಅಂಡ್ ಮುಲ್ಪ ಬತ್ತ ತೂಯಿ ಬೊಕ್ಕ ಎಂಕ್ ಎಂಕೆ ಒಂದು ನಮ್ಮ ಊರುಡ್ಲ ಒಂಜಿ ಇಂಚಿನ ಒಂಜಿ ಫಾಲ್ಸ್ ಉಂಡಪ್ಪ ಅಂದು ಬಾರಿ ಶೋಕ್ ಉಂಡು. ಅಂಡ್ ಆವೆ ಅಲ್ಪ ಅಲ್ಪ ಒಂಚೂರು ಕಜವು ಪೂರ ಮಂದಿರ್, ಅವೆನ್ ಒಂಚೂರು ಅವಾಯ್ಡ್ ಮಲ್ತೇಡ ಎಡ್ಡೆ. ಒಂಚೂರು ನನ್ನಲ್ಲ ಒಂಚೂರು ಕ್ಲೀನ್ ಅವು, ಶೋಕ್ ಅವು. ಹಾಗೆ ನಿಕ್ಲಿಗೆ ವ್ಯೂ ತೋಜ್ಬೋದು. ಒಂದಿತ್ತೆ ನಾರ್ಮಲ್ ಇತ್ತೆ ಬರ್ಸ ಇಜ್ಜತೆ. ಬರ್ಸ ಇಜ್ಜಂದೆ ನೀರು ಅಂತ ಕಮ್ಮಿ ಉಂಡು. ಬರ್ಸ ಮಿನಿ ಉಪ್ಪುಂಡ ಒಂಚೂರು ನನ್ನಲ ಶೋಕ್ ತೋಜುಂಡು. ತೋಲಿ ಅಲ್ಪದ ನೀರು ಜತ್ತೊಂದು ಇಡೆ ಮುಟ್ಟ ನೆಟ್ಟದ್ದು ಪಾಸ್ ಆಪುಂಡು. ಎಲ್ಲೆಲ್ಲಿ ಪಾಂಡ್ ಪೂರ ಉಂಡು. ಆಯ್ತಾ? ಒಂದು ಫಾಲ್ಸ್ the ಉಲಾಯ್ ಇದು ಉಲಾಯ್ ಸೈಡ್. ನಮ್ಮ ಜಗ್ಗುಬಾಯ್ ಮೀಯರ ರೆಡಿ ಅದಾಂಡ್. ಜಗ್ಗುಬಾಯ್, ಎಂಚ ಉಂಡು ಉಲಾಯ್ಡ್ ಒಂಜಿ ತೂನಗನ ಒಂಜಿ ಮಸ್ತ್ ಖುಷಿ ಆಪುಂಡು. ಉಲಾಯ್ಡ್ ನೀರ್ಲ ಅಂಚೆನೆ ಮಸ್ತ್ ಕ್ಲೀನ್ ಉಂಡು ಇದು. ಧನುಷರ ಇರೆಗ್ ಮಸ್ತ್ ಟೈಮ್ ಉಂಡು ಮೀದ್ ಎಂಚ ಉಂಡು ತೋಲಿ. ಮಸ್ತ್ ಖುಷಿ ಆಂಡ್ ಮಾತ್ರ. ನೀರ್ಲ ಕೋಲ್ಡ್ ಕೋಲ್ಡ್ ಉಂಡು. ಏರೆಗ್ಲ ಸ್ಪಾ ಮಿನಿ ಬೋರ್ಡ್ ಬಂದಣ್ಣ. ಮುಲ್ಪ ಬರಲಿ ಮೀನು ಕಾರನು ತಿಂದು ತಿಂದು ಬಾಡು ಮಾರ ನಮ್ಮ ನೆತ್ತ ಮೀನು ಅಗ್ಗಿಣ ಮೇ ಸಾವು. ಏ ಮುಲ್ಪ ನೀರು ಸೋಕುಂಡು ಪೂರೆಲ್ಲ ಸೋಕುಂಡು ಮಾರ. ಅಣ್ಣ ಮೀನ್ದ ಉಪದ್ರ ಉಂಡತೆ ಅವ ದೇವರನಾಜ ಮಾರ. ಒಂಜಿ ಉಂತಿನ ಜಾಗಡ್ ಉಂತಾರೆ ಆಪುಜಿ ಜಗ್ಗು ಎಂಚಾಪುಡು ಮೀನ್ದ ಭಯಂಕರ ಮೀನು ಮಾತ್ರ ಬಾತಿಗೆಟ್ಟಿನ ಮೀನು ಓಡೆ ಚುಚ್ಚೋಡಲ್ಲ ಗೊತ್ತದೆ. ಆ ಜಗ್ಗು ಕುಲ್ದಿತ್ತೆ ಆನ ಒಯ್ಗೆ ಸುತ್ತಿ అయితే ನೀರುಡು ಕುಲ್ಲುಲಾಗಲತ್ತು ಮಾರ. ಮೀನು ಚಡ್ಡಿ ಜೊಲ್ಲ ಎಲ್ಲ ಬರ್ಪುಂಡು ಆತು ಉಪದ್ರ ಉಂಡು ಮಾರ ಮೀನ್ದ. ಇವರೇ ಮೀನಿಗೆ ಬೋಡಿದ ಮಿತ್ತುಕುಲೊಂದೆ ಅಣ್ಣ. ಒಂಜಿ ಎಡ್ಡೆ ಪ್ಲೇಸ್ ಉಂಡು, ಒಂಜಿ ಎಂಜಾಯ್ ಮನ್ಪಿರೆಗ್ ಎಡ್ಡೆ ಉಂಡು. ನೀರ್ಲಂಚಿನ ಅಲ್ಲ ಅಲ್ಪ ಅಲ್ಪ ಈ ಬಾಟಲ್ಸ್ ಪೂರ ದಕ್ಕದಿರು ಕಜೋಪುರ ಮಂದಿರ್ ಅವಂತೆ ನರಕ ಆತನ ಆತೆ. ನಮ್ಮ ನೀರೇ ತೂವಂದಿನ ಜವನೀರು ನೀರುಡು ಮರಳು ಕಟ್ಟೊಂದುಲ್ಲೇರು ಗೊಬ್ಬಲೆ ಜೋಕುಲೆ ನಿಕ್ಲೆ ನಾನು ಏಪಲ್ಲ ನೀರು ತಿಕ್ಕಂದು ಇನ್ನು ಗೊಬ್ಬಿನ ಬತ್ತಲು ಜಗೋರ ಮಂಡೆ ಬತ್ತು ಮಂಡೆ ಬತ್ತು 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 ಇನಿ ಆಯ್ತು ಅರಕೆ ಮೀನು. ಹಾ ಈ ಬೆಚ್ಚಾಗಿ ಗುಡ್ಲದ ಭತ್ತದ ಮುಳ್ಳು ಅದಾ ಒಂಜಿ ದಿನ ಅಂದು ಸಮ ನೀರು ಬಂಡಿನಲ್ಲ ಸಮ. ಅವು ಏಪಲ್ಲವರ ಮೀಪಿನಕು ಲಂಚನೆ ಎಗ್ಲೆ ದಿನೋಲ ಮೀಪಿನಕ್ಲೆಗ್ ಅವು ಆತ ಎಫೆಕ್ಟ್ ಆಪುಜವು. ಒಂಜಿ ತಿಂಗಳ ಇಂಚ ನೀವು ಫಾಲ್ಸ್ ಆತ್ ಪೊರ್ಲುಂಡು ಮುಲ್ಪ ತೂಲೆ ಕಜವು ಪ್ಲಾಸ್ಟಿಕ್ ಪೂರ ಕಂತ ಪಾಡ್ದುಲ್ಲೆರ್ ಅಲ್ಲ ಜೋಕುಲ್ನ ಡೈಪರ್ ಪೂರ ಮುಲ್ಪನೆ ಗಲೀಜು ಮಂತ್ ಪೋವೊಂದುಲ್ಲೆರ್. ಮುಲ್ಪ ಕಜವು ಕೊಂಡ್ರೆಗಿದಲ್ಲ ಅಂಚಿನ ವ್ಯವಸ್ಥೆ ಉಪ್ಪಂದ ಪಂಡ ಓಲ ಗಾಡಿ ಅಂಚಿನ ಪೂರ ಬರಂದು ಬೊಕ ಎಲ್ಲ ಅಂಚ ಬೇಲೆ ಮನ್ಪುನಕುಲು ಉಪ್ಪಾಯೆರ್ ಕಜವದ ಮುಲ್ಪ. ಅಂಚದ ಮುಲ್ಪನೆ ತೂ ಕೊರ್ಪೆರ್ ಆಂಡ ಅವು ಪಂಡ್ರೆ ಒಂದು ತೂ ಕೊರ್ನ ಇಡೀ ಮುಲ್ಪ ಪುನ ಬೇತೆ ದೈಕುಲ ಪತ್ತದ ಮುಲ್ಪ ಪೂರ ಪೊತ್ತೆರೆಗ್ಲೆ ಅವು. ಅಂಚದ ಮುಲ್ಪ ಒಂಜಿ ಅವು ಒಂಜಿ ಮಸ್ತ್ ನರಕ ಕಜವನ್ ಪೂರ ದಕ್ಕದು ನರಕ ಮಂತ್ ದೀತಿನ ತಿರ್ತದ ಒಂಜಿ ರಡ್ಡ್ ಅಮರ ಪ್ರೇಮಿಲು ನಾಡು ಒಂಜ ರಾಪುಜಿ ದಾಂಡಲ ಕಾಡು ದಾಂಡಲ ಒಂಜಾಕ ಪಂದ್ ಬತ್ತದಿತ್ತೇರು ಅಕಲ್ಡಲ ಆಯ ಬುಡ್ಪುಜೆ ಮಾರ ಜಗ್ಗು ನಿಕಲ್ನ ಊರು ಅಲ್ಪ ನಿಕ್ಕದಾಗಿಯ ಪಾಪ ಅಕುಲು ಒಂಜಿ ಬೈದೇರು ಒಂಜಿ ಗಡಿ ಇಟ್ಟು. ಪದ್ಯ ಪ್ಲೇ ಒಂದು ಬ್ಯಾಗ್ ತೂಲೆಗಿಂದು ತುಳು ಪಾತೆರ್ನಾಗ ಒಂಜಿ ಕೇನೋಡ ಬಾಕಿದ ಪೂರ ಆಂಧ್ರ ಅವನು ಕನ್ನಡದ ಉಪ್ಪು ಐಕೆ ಕೇನಿ ಒಂಜಿ ಊರು ಅಲ್ಪ ಅಂತ. ತುಳು ಅಂದು ಮಾರ ತುಳು ನಮ್ಮ ಪಾಪ ಹೆಮ್ಮೆಯ. ಹತ್ತು ಇನ್ನು ತುಳು ಅಕುಲು ಪ್ರೇಮಿಯ ಒಳಗಿನಲ್ಲ ಅವಳು ತುಳು ಅಕಲ್ ಪಾಪ ಆತು ದೂರ ನಾಡು ಬುಡ್ದು ಕಾಡಿಗೆ ಬೈದೇರು ಅಕಲ್ ಅಧಿಕ ವಸಂಗ ಪಾತಿರುಂದುರ್ಲೆ. ಕಾಡು ಬಿಡ್ದು ನಾಡು ಬೈದೇರು ಮುನ್ ಕಾಡಿಡ್ಲದಾಲ ಮನ್ಪರ ಆಯ್ತದ ಅವ್ನು ನಮ್ಮ ಸೈತಿ ಅವು ಆಯ ಸೈತಿ ಮೂಜಿಗಾಸೆ ಜನಲಿ ಬಿಡದು ಇದ್ರಲ್ಲ ಯಾಕೆ ಅವು ಮೊಬೈಲ್ ದಿಪ್ಪ ಐಟ್ ಇನ್ನು ಪದ್ಯ ಚಾರ್ಜ್ ಇಲ್ಲಜ್ಜಿ ಮೊಬೈಲ್. ಸರಿ ನಮ್ಮ ಇತ್ತೆ ತಿರ್ತದ ಫಾಲ್ಸ್ ತೂಯರ ಪೋಂದುಲ್ಲ ಪೋಯ್ ಅವು ಏತ್ ಶೋಕುಂಡು ಪಂತೂಕ ಅವೆಂಚುಂಡು ಅಲ್ಪ ದಾದಾಪುರ ನಮಕ್ ತೂಯರ ತಿಕ್ಕುನು ಅಂತೂಕ ಓ ಕಲಿ ತೂಕ ಎಡ್ಡ ಫ್ರೆಶ್ ಕಲಿ ಇತ್ತಿನ ಪತ್ತಂದು ಪೋಯ್. ಒಂದುವೆ ತಿರ್ತದ ಫಾಲ್ಸ್ ತೂವೊಲಿ ನಮ್ಮ ಒಳ್ಪಡ್ದು ಇಂಚಿಟ್ಟೆ ಬಾರೆ ಧನುಷು ಓಮೇಟ್ ಇಂಚಿನ ಟೈಲ್ಸ್ ಪೀಸ್ದಲ್ಲ ಪುನ ಬೊಕ ಈತ ಮಿತ್ತು ಬರೋಡು ಅಲ್ಪ ಒಂಜಿ ತೀರ್ಥ ಅಲ್ಪ ಒಂಜಿ ಮರ ಉಂಡತೆ ಅಲ್ಪರ್ದು ಈತ ಮಿತ್ತು ಮಿತ್ತರ್ ಒಂದು ಬರೋಡು ಅವು ಮಸ್ತ್ ಕಲ್ಲು ಕಲ್ಲು ಉಂಡು ಅವು ಬಂದ್ ಬರ್ರೆಗೆ ಮಸ್ತ್ ಬಂಗ ಉಂಡು ಮುಲ್ಪ ಮಿತ್ತಿಗೆ ಅಣ್ಣ. ಓಕೆ ಪ್ಲೇಸ್ ಶೋಕ್ ಉಂಡು ಒಯ್ಯ ಮೂಲು ಬೊರ್ಚಿಮೆ ಮೀಪಿನ ನೆಟ್ಟು ದಾದ ಮೀಪಿನಿ ಓ ಮುಲ್ಪ ಮೀಯರ ಆಪುಜಿ ಪೊಕ್ಕಡೆ ದಾಗ ಜಗ್ಗೊಂಜಿ ಪದ್ಯ ಬನ್ನಿಯ ನಾಡ ಪದ್ಯವ ಕಾಡ ಪದ್ಯವ ಕಾಡ ಪದ್ಯ ನಾಡ ಪದ್ಯ ನಾ ಕಾಡು ಅಂತಾರೆ ಏನು ದಾಗ ಅಲ್ಲ ನಾನು ಮುಂದೆ ಹೋಯ್ಪೆ ಹೋಯ್ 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 ಜಗ್ಗು ಬೇಗ ಬೇಗ ಪೋಮೆ ಬೇಗ. ದೆಪ್ಪು ದೆಪ್ಪಿಯಾ ನಮ್ಮ ಪಿದ್ದಾಡ್ ನಿತ್ತೆ ಆಂಡೆ ನೀಡು ಗೊಬ್ಬುದು ಅಲ್ಪ ಆಯ್ಜಿ ಪಂಡ ಜನಲ ಜಾಸ್ತಿ ಆಯ್ರು ಫ್ಯಾಮಿಲಿ ಪೂರ ಬತ್ತಂಡು ಅಂಚೆ ನಮ್ಮ ಕಲ್ಪ ಒಂಚೂರು ಆತು ಕಂಫರ್ಟೇಬಲ್ ಆಗಿ ಗೊಬ್ಬರಿಗೆ ಪಂಡ ನಮ್ಮ ಚರ್ಚಿ ಕಟ್ಟಿನ ಕಕ್ಲೆಗವು ಬೆಚ್ಚ ಇರೆಗಾಂಡು ఒక ನಮ್ಮ ಜಗ್ಗುಗೆ ಬೆಚ್ಚ ಆಪುನು ಜಗ್ಗುಗೆ ಬೆಚ್ಚ ಅಂಡ ಜಗ್ಗು ನುಂತಾರೆ ಆಪುಜಿ ದಾದೆ ಅನ್ಪುನು ಪನ್ನೆ ಜಗ್ಗುಗೋಸ್ಕರ ಪೂರ ಬುಡ್ದು ಕೊರಡು ಆಪುನು ಜಗ್ಗು ಬಾಯ್ ನನಗೆ ಹಿಸ್ಟ್ರಿ ಗೊತ್ತಿಜಿ ನಾನು ಪನ್ಪೆ ಆ ರುಲ್ಲೇರು ನನ್ನಲ್ಲಿ ಒಂಜಿ ವಾರುಲ್ಲೇರು ಅರ್ನ ಹಿಸ್ಟ್ರಿ ಅರ್ನ ಚರಿತ್ರೆ ಅರ್ನ ಸಾಹಸ ಗತೆ ಕುಲು ಕೆಲವು ಪೂರ ಈ ಉಮಿಲ್ ಕೇರ್ತಿನ ಆರು ಜಿಗಿತಗಾರೆ ಬಾರಿ ಮಲ್ಲ ಒಂಜಿ ಜಿಗಿತಗಾರೆ ಒನ್ಸ್ ಅಪಾನ್ ಟೈಮ್ ಅರೇನು ಜಿಂಕೆ ಬಂದಲ್ಲ ಪನ್ನೊಂದಿತ್ತೀರು ಜಿಂಕೆ ಜಗ್ಗು ಅದಿತ್ತ ರೀಸೆಂಟ್ಲಿ ಕೆಲವು ಬಿರುದು ದಿಕ್ಕುಂಡು ಪನ್ನಡವು ಜಗ್ಗು ದುಂಬು ಬಂಡಾರಿಗೆ ಅವೇ ಜಿಂಕೆ ಜಗ್ಗು ಬಂದು ಬಂಡಾರ ಜಿಗಿತ ಅರ್ನ ಆರು ಲಾಗಿನ ಪೆಟ್ಟು ಅಂಚುಂಡು ಎತ್ತು ಮಲ್ಲ ಗೋಡೆ ಎತ್ತಿನಲ್ಲ ಲಾಗಿರಾರು ಬಾರಿ ಮಲ್ಲ ಮಲ್ಲ ಗೋಡೆ ಲಾಗದಿನ ಜಗ್ಗು ಜದಾರಿತ್ತ ಪೂರ ಬುಡ್ದು ದುಬೈಡ್ ಸೆಟ್ಲ್ ಆದಿತ್ತೀರಿ ಅಂಚ ಪಿರ ಊರ್ದ ಎಣ್ಣನಿಗೆ ಅರಿಗೆ ಊರಿಗೆ ಬರ್ಕ ಊರ್ದಾಕ್ಲೇನು ತೂಕ ಪಿರ ಬರ್ಪಿನ ಡುಲ್ಲರ ಜಿಗಿತಗಾರಿಕೆಗೆ. ಸರಿ ನಮ್ಮ ಪಿದಾಡುಗ ಜೀಪ್ ದಾರಿಗೆಲ್ಲ ಫೋನ್ ಮಾಡ್ತೇನೆ ಬರ್ರೆ ಪಂಡ್ ಅಲ್ಲ ಮೇ ಜೀಪ್ ಬರ್ತೇನೆ ಜೀಪ್ ಬರ್ತೇನೆ ನಮ್ಮ ಡ್ಯಾಮ್ ಫುಲ್ ನೀರು ಪುಣ ಅದೇ. ಹಾಂ ಹಾಂ ಬತ್ತ ನಮ್ಮ ಗಾಡಿದಾಡೆ ಅಲ್ಪರ್ದು ಅವನತ್ತ ಪಿದಾಡ್ನಿ ನಾನು ಇಲ್ಲಡೆ ಸಾಕಾತಂಡು ಪೋಯಿ ಹೊರ ಇಲ್ಲಡೆ ಮುಟ್ಟುಗ ನಮ್ಮ ಕಲಿ ಕಲಿ ಜಗ್ಗು ಊರ್ದ ಕಲಿದೆತ್ತನೊಂದುಲ್ಲೆ ಏರಿಗ್ಯಾ. ಮಲ್ಲೆ ಜಾನ ಜಗ್ಗುಲ ಪರ್ಕ. ಎಸ್ ಗಾಯ್ಸ್ ನಮ್ಮ ಇತ್ತ ಕಲಿ ಪರಂದುಲ್ಲ ಜಗ್ಗಣ್ಣೆ ನಮಗೆ ಕಲಿದೇತು ಕೊಡ್ತೇರು. ಕಲಿ ವಿತ್ ಬೋಟಿ ಕಲುವೆ ಕಲಿ ಪರಂದುಲ್ಲೆ ಯಾನ್ ಪರ್ಪುಜಿ ಮಾರೆ ಹೆಂಗೆ ಪರ್ಪಿನ ಅಭ್ಯಾಸ ಇಜ್ಜಿ ಸಾರಿ ನಾನು ಫೋರ್ಸ್ ಮನ್ಪುಜಿ ಹೆಂಗೆ ಕಲಿ ಪೂರ ಪರ್ಪುಜಿ. It is bad for health man. ಕಲಿ ಅಡ್ಡೆ ಉಡ್ಚಾರ ದರ ಬರ ಅತಿ ಉರ್ಚನೆಗೋಸ್ಕರ ಕಲಿ ಪರ್ಪಿನ ಮಾರೆ. ಕಲಿಟ್ ಏತ್ ಬೆನಿಫಿಟ್ ಉಂಡು ಪಂಡ ನಿಕ್ ಹಾರ್ಟ್ಗ್ ನಿನ್ನ ಲಿವರ್ಗ್ ಜಾಂಡಿಸ್ ದಾಕ್ಲಿಗೆ ಮೇಯ್ನ್ ಎಡ್ಡೆಗೆ ಇತ್ತೆ ಪರ್ದು ಪರ್ದು ಏರೆಗ್ಲ ಜಾಂಡಿಸ್ ಬರ್ಪುಂಡು ಬಂದಿತ್ತಂಡ ಅಕುಲು ಕಲಿ ಪರ್ಂಡ ಜಾಂಡಿಸ್ ಬರ್ಪುಜಿಗೆ. ಆಲ್ರೆಡಿ ಜಾಂಡಿಸ್ పోయింది. ಏ ಮರ್ಲೆ ಸಾ ಅಂಚ ಬಂದೊಚ್ಚಿ ಮಾರ ಪಾಪ. ಈ ತಂಜ ನಾಯಕ್ ಜಾಂಡಿಸ್ పోయింది అనుకున్నా నలుసు జాండీస్ పోయింది అనుకున్నా దాదే కుడబోడు ಕ್ಲಾಸ್ ಉಪ್ಪಾಡಿ. ಓ ಜಗ್ಗು ಒರೆಂಚಿದುಲ ಅಲ್ಲೇ ಕುರಿದಿನ ಮೋನ ತೂಲೆ ಕಲಿ ಬರ್ದು ಜಗ್ಗು పెంచిన ಬೆಚ್ಚೆ ఇంకా ಫಾಲ್ಸ್ ಆತು ಬೇರೆ. ನನ ಇರಗು ನನ್ನ ಒಂತ ಬರ್ತೀನಿ ಕುಲ್ ನಾನೊಂಜಿ ರಡ್ಡು ಲೀಟರ್ ಕಲಿ ಪರಿಯ ಜಗ್ಗು ಇಂಗ್ಲೀಷ್ ಬಾತಿರ್ ನೆಕ್ಕು ಪೋಯ್ಯ ಒಡೆ restaurant. Restaurant. Oh my God, where is the restaurant brother? Nikul ಅವೇ ರಿಕ್ಷಾ ದೇಕೆ ಕಾಪ್ಲೆ ಮೇ ಸಾವ್ ಸೈತಾನ್ಲು ಮೇ ನಿಕುಲ್. ಸಿಂಗಲ್ ಆಣುಲೆಗ್ ಒಂಜಿ ಅವಸ್ಥೆ ದಾದ ಮನ್ಪುನು. ಆಡ ದಾಲ ಪನ್ನು ಜಗ್ಗು ಈ ಕಲಿ ಪರ್ದು ಇಂಚಾಪ ಬಂದು ಗೊತ್ತಿಜ್ಜ. ಕಲಿ ಆತು ನಿನ್ನ ತಿಗಲ್ದಾಟ ಬೆಚ್ಚ ಹಾಕೊಂಡು ಮುಲ್ಗ. ಬೆಚ್ಚ ಇಂಚಿನ ಬೆಚ್ಚ ಈ ರೋಡುಡು ಅಂಚು ಉಂಡು. ರೋಡ ತೋಡ ಒಂಜಿಲ ಗೊತ್ತಾಪುಜಿ ಮಾರ. ನೆಟ್ ಬಂದ್ಬಿಟ್ಟು ಕಾಂಡ ನೆಟ್ಟೆ ಬೈದು ಅಡಿಗೆ ಕಾಣ ನೆಟ್ಟೆ ಬೈದನ ಮೂಡ್ ಆಫ್ ಆತು. ಅದು ಅವಳು ಅಂದುವೆ ಎಂದುಲ್ಲ ಅವ್ವೆ. ಅತ್ತೆ ಆಂಡ ಅವು ಇಂಚೆ ನಟ್ಟು ಹೆಚ್ಚಿ ರೋಡ್ಲ. ಗೊತ್ತಾಂಡ ಇಂಚೆ ಹೆಚ್ಚಿ ಕೆಸರು. ಮೊಕುಲು ರಡ್ಡ್ ಜನ ಹಾಕೊಂದು ಪೂರಣ ಉಂದುಲ್ಲೆ. ಎಂದು ಧೂಳು ಇಜ್ಜಿ ಮಾರ, ಐಟ್ ಧೂಳು ಸೈಪೈ. ಅವು ಇತ್ತ ನೀರು ಬಾಡ್ನಿ. ನೀರು ನೀರಲ್ಲ ಪಾಡೋದಿಲ್ಲ. 10 ಗಂಟೆ ತನಕ ಬಾಡು ನೀರು. ನಮ್ಮೆ ಬಾಡ್ನ ನೀರು. ಕಲಿ ಬಾರಿ ಶೋಕಿತ್ತು. ಧರ್ಮಸ್ಥಳ ಹೋಗ್ಕೊಂಡು. ಕಲಿತ ಎಫೆಕ್ಟ್ ಇತ್ತು ತೂವಲ್ ನಿಕ್ಲಿಗೆ ತೂವಲ್ ಅಲ್ಪ ನಮ್ಮ ಜಗ್ಗುಬಾಯಿ ಮಸ್ತ್ ಸೈಲೆಂಟ್ ಇತ್ತು, ಮಸ್ತ್ ಪಾತ್ರ ಶುರು ಮಂತೆ. ನಮ್ಮೆ ಬಾತ್. ನಮ್ಮ ಊರ್ದ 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 ಕಲಿ ಜಗ್ಗುಬಾಯಿನ ಪಾತಿರ್ಲಕ ಬಂದನು. ಒಂಜಿ ಗ್ಲಾಸ್ ಬರ್ನಿ ಎಡ್ಡೆ ಕಲಿ ಪರ್ನ ಎಡ್ಡೆ ಗಂಗಸರದಲ್ಲ ಕತ್ತು. ಗಂಗಸರ ಅಂಡಲ ನಿಕ್ಲಿಗ್ ಲಿವರ್ ಬೋಬುನು ಕಿಡ್ನಿ ಬೋಬುನು ಪನ್ಪಿರ ಕಲಿ ಟಂಚಪುಡು ದಾಲ. ಬಂಜಿ ಕಲಿ ಬಡ ಒಂದು ಉಂಡು ಆನ ಬೇತೇನೆ ಮಾಡ್ಲಿ. ಕಲಿಟ್ ಎಂಚೆಂಚಿನ ರೋಗ ಪೂರ ಐಕ್ ಆಯುರ್ವೇದಕ್ಕೆ ಕಲಿ. ರಿಕ್ಷಾ ಉಂಡಿಯಾ? ಅತ್ತಮೆ ರಿಕ್ಷಾ ಡೇರುಲ್ಲೇರು ಬನ್. ರಿಕ್ಷಾ ನಾಯನ ಕುಟುಂಬದ ಅಲ್ಲ. ಅತ್ತಮೆ ಜಗ್ಗು ಬ್ಯಾಗ್ ಮೇ. ಎಂಕೆ ಸೈ ಅಡಿ ಆಗ ಒಂಜಿ ಆವಾಡ್ ಮಾರ ಪಾಪ ಮೂರು ಆಲೋ ಬಲ್ಲು ಬಾಡೋನೆ ಹೋದು.